Hello guys, welcome back to my channel World of Spices. ಬೊಕೆಂಚೊಲ್ಲರ್ಗೆ ಮಾತೆರ್ಲ ಹುಷಾರುಲ್ಲರಿಂದೇನ್ವೆ ಇನ್ನು ಯಾನೊಂಜಿ ರೆಸಿಪಿ ತೊಟ್ಟಿಗೆ ಬಾಯಿದೆ ಅವೇ ಎಗ್ ಸ್ಯಾಂಡ್ವಿಚ್. ಮಸ್ತ್ ಸಿಂಪಲ್ ಆ್ಯಂಡ್ ಈಸಿ ರೆಸಿಪಿ. ಒಂದನಿಗೆ ಬ್ರೇಕ್ಫಾಸ್ಟ್ಗಳ ಮಲ್ತಿನೊಲಿ ಇದನ್ನ ಈವ್ನಿಂಗ್ ಸ್ನ್ಯಾಕ್ಸ್ ಟೈಮ್ ಅಪ್ಪಗಲ ಮಲ್ತಿನೊಲಿ. ಸೊ ತೂಕ ಬಲೆ ಎಗ್ ಸ್ಯಾಂಡ್ವಿಚ್ಗೆ ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ಪಂದು ನೆಟ್ಟೆ ಯಾನು ಐನು ಬೇಪಾದಿನ ತೆತ್ತಿದೆ ತೊಂದೆ ఒక ಒಂಜಿ ನೀರುಳ್ಳಿ, ಬೇಪಾದಿನ ಸ್ವೀಟ್ ಕಾರ್ನ್ ಅರ್ಧ ಕಪ್, ఒక ಅರ್ಧ ಕ್ಯಾಪ್ಸಿಕಮ್ ಯಾನ್ ನೆಟೆ ಎತ್ತೊಂಜಿ ಮಲ್ಲ ಬೌಲ್ ದೆತ್ತೊಂದೆ ಐಕ್ ನಮ್ಮ ಬೇಪಾದಿನ ತೆತ್ತಿನ ಲಾಯ್ಕ್ಡ್ ಗ್ರೇಟ್ ಮಲ್ಪುಗ. ಓಕೆ ಇತ್ತೆ ತೆತ್ತಿ ಪೂರ ಗ್ರೇಟ್ ಆದಾಂಡ್ ನೆಕ್ಸ್ಟ್ ಇತ್ತೆ ನಮ್ಮ 3 ದಿನ ನೀರುಳ್ಳಿ, ಬೇಪಾದಿನ ಸ್ವೀಟ್ ಕಾರ್ನ್, ఒక ಕ್ಯಾಪ್ಸಿಕಮ್ ಪಾಡ್ದು ಐಕೊಂತೆ ರುಚಿಗೆ ಬೋಡಾಪಿನಾತ್ ಉಪ್ಪು, ಎಡೆ ಮುಂಚಿದ ಪೊಡಿ 1 ಟೇಬಲ್ ಸ್ಪೂನ್, ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್, ಹಿಂಗ್ ಅರ್ಧ ಟೀ ಸ್ಪೂನ್, ఒక ಆರಿಗ್ಯಾನೋ 1 ಟೇಬಲ್ ಸ್ಪೂನ್. ಒಂದು ನಿಕಲ್ಡ ಇಚ್ಚಿಂದಾಂಡ ಅವಿನ್ ಸ್ಕಿಪ್ ಮಲ್ಪ್ಲೆ ఒక ನೆಕ್ 2 ಟೇಬಲ್ ಸ್ಪೂನ್ ಮೈನೀಸ್ ಪಾಡೊಂದುಲ್ಲೆ. ನಿಕ್ಲೆ ಜಾಸ್ತಿ ಬೋಡಿತ್ತನ ಜಾಸ್ತಿಲ ಪಾಡೊಲಿ. ನಮ್ಮ ಶೋ ಕೂಡ ಮಿಕ್ಸ್ ಮಲ್ಪುಗ ಅವು ಪೂರ ಇಂಗ್ರೀಡಿಯೆಂಟ್ಸ್ ಎಡ್ಡೆಡ್ ಮಿಕ್ಸ್ ಆವುಡು. ಓಕೆ ಇತ್ತೆ ಲಾಯ್ಕಡ್ ಮಿಕ್ಸ್ ಆತಂಡು ಇತ್ತೆ ನಮ್ಮ ನೆಟೆ ಸ್ಯಾಂಡ್ವಿಚ್ ಮಲ್ಪರೆಗ್ ಬ್ರೆಡ್ ದೆತ್ತೊಂಗ ಇಕ್ಲೆ ಬೂಡಿತನ ಬ್ರೆಡ್ ಸೈಡ್ಸ್ ಮಾತ ಕಟ್ ಮಲ್ಪೊಲಿ ಇಜನ ಇಂಚಲ ಮಲ್ಪೊಲಿ ಸ್ಯಾಂಡ್ವಿಚ್. ಇತ್ತೆ ನಮ್ಮ ಒಂಜಿ ಸ್ಲೈಸ್ ಆಫ್ ಬ್ರೆಡ್ಗ್ ಫಿಲ್ಲಿಂಗ್ ಪಾಡ್ಗ ನಿಕ್ಲೆ ಬೋಡಿತ್ತಿನಾತ್ ಅಮೌಂಟ್ ದಾತ್ ಫಿಲ್ಲಿಂಗ್ ದೆತ್ತೊಂದು ಆ ಬ್ರೆಡ್ಗ್ ಫುಲ್ ಸ್ಪ್ರೆಡ್ ಮಲ್ಪಲೆ ಮಾತ ಸೈಡ್ಸ್ಗ್ಲ 1 ಟೇಬಲ್ ಸ್ಪೂನ್ ಆರ್ 2 ಟೇಬಲ್ ಸ್ಪೂನ್ ಫಿಲ್ಲಿಂಗ್ ಪಾಡುಲಿ ಐಕ್. ನೆಕ್ಸ್ಟ್ ಇತ್ತೆ ಈ ಫಿಲ್ಲಿಂಗ್ ದ ಮಿತ್ ಒಂಜಿ ಚೀಸ್ ಸ್ಲೈಸ್ ದಿಯೊಂದಿಲ್ಲೆ ಇಕಲ್ಡಿ ಇಲ್ಲ ಚೀಸ್ ಇತ್ತಂಡ ಪಾಡುಲಿ ಐಕ್ ಇಜಿಂದ ಅನದಾಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ಇತ್ತೆ ಕುಡೊಂಜಿ ಸ್ಲೈಸ್ ಆಫ್ ಬ್ರೆಡ್ ಉಂದಿದ್ದು ಅವಿನ ಅಡಿಗೆ ಮೆಲ್ಲ ಪ್ರೆಸ್ ಮಲ್ಪುಲೆ. ಓಕೆ ಇತ್ತೆ ಆನೊಂಜಿ ಪ್ಯಾನ್ ದೆತ್ತೊಂದೆ ಐಕ್ ನಮ್ಮ ಬಟರ್ ಲೈಕ್ ಸ್ಪ್ರೆಡ್ ಮಲ್ಪುಗ ಅಂಚಿನೆ ಈ ಸ್ಯಾಂಡ್ವಿಚ್ ನಮ್ಮ ಐಟಮ್ ಇತ್ತದೀಕ ಗ್ಯಾಸ್ ಲೋ ಫ್ಲೇಮ್ ಉಡುಪಾಡು ಅಡಿಗೆ ಮೆಲ್ಲ ಪ್ರೆಸ್ ಮಲ್ಪುಲೆ. ಅಂಚಿನೆ ಅವು ಮಿತ್ತದ ಲೇಯರ್ದ ಬ್ರೆಡ್ಗೆ ಒಂತ ಬಟರ್ ಪಾಡೊಂದುಲ್ಲೆ. ನೆಕ್ಸ್ಟ್ ಇತ್ತೆ ಈ ಸ್ಯಾಂಡ್ವಿಚ್ ನಮ್ಮ ಅಡಿಗೆ ಫ್ಲಿಪ್ ಮಲ್ಪುಗ ನಾನೊಂಜಿ ಸೈಡ್ ದ ಬ್ರೆಡ್ ಸ್ಲೈಸ್ ಎಡ್ಡೆಡ್ ಟೋಸ್ಟ್ ಆವೋಡು. ಓಕೆ ಇತ್ತೆ ಎಗ್ ಸ್ಯಾಂಡ್ವಿಚ್ ರೆಡಿ ಆತಂಡು ಚೀಸಿ ಎಗ್ ಸ್ಯಾಂಡ್ವಿಚ್ ತೂಯರತೆ ಮಸ್ತ್ ಸಿಂಪಲ್ ಆಯ್ನಂಚಿನ ಒಂಜಿ ರೆಸಿಪಿ. ಈ ರೆಸಿಪಿ ಜೋಕ್ಲಿಗಂತೂ ಮಸ್ತ್ ಇಷ್ಟ ಆಪುಂಡು. ಓಕೆ ಇತ್ತೆ ಈ ಬ್ರೆಡ್ ನಾನು ಟ್ರಯಾಂಗಲ್ ಶೇಪ್ಡ್ ಕಟ್ ಮಲ್ತೊಂದುಲ್ಲೆ. ಓಕೆ ತುಯರತೆ ಚೀಸಿ ಎಗ್ ಸ್ಯಾಂಡ್ವಿಚ್ ಎಂಚ ಮಲ್ಪುನು ಪಂದು ಮಸ್ತ್ ಸಿಂಪಲ್ ಆ್ಯಂಡ್ ಈಸಿಯೆಸ್ಟ್ ರೆಸಿಪಿ. ಬಾರಿ ಬೇಗ ಆಪಿನಂಚಿನ ರೆಸಿಪಿ. ಓಕೆ ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದು ಪೊಂದಿನ ನಿಕ್ಲೆಗೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಾನು ನಿಕ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಹೊಸ ರೆಸಿಪಿ ತೊಟ್ಟಿಗೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್.